ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನೆಲ್ಗೆ ಮಾತೆರೆಗ್ಲ ಉಡಾಲ್ದಿಂಜಿ ಸ್ವಾಗತ. ಮಾತೆರ್ಲ ಆರೋಗ್ಯವಾದ ಸೌಖ್ಯೋಡು ಉಳ್ಳರ್ ಪಂದೆನ್ನುವೆ ಅಂಚನೆ ಯಾನ್ ಇನ್ನಿತ ವೀಡಿಯೋನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಕಾಂಡೆದ ಒಂಜಿ ಪಚ್ಚ ಪಚ್ಚಾಯಿನಂಚಿನ ಗಿಡಕುಲು ಅಂಚನೆ ಬಾನೋಡು ಮೂಡಿನಂಚಿನ ಸೂರ್ಯೆ ಚಿಲಿಪಿಲಿ ಪಕ್ಕಿಲಿನ ಸ್ವರ ಕೇನು ನನೇ ಒಂಜಿ ಕೆಬೇಕ್ ಇಂಪು ಇಂದು ಪನಲಿ ಅಂಚನೆ ಗಿಡಕ್ಲೆನ್ ಪಚ್ಚ ಪಚ್ಚ ಆತುಂಡ್ ಅಂಚನೆ ಇನಿ ಕಾಂಡೆ ದೊಂಬು ಗೊಡ್ಡೆ ತೂನ ಗೊತ್ತವು ಕಾಂಡೆ ಕಾಂಡೆ ದೊಂಬು ಬೂರ್ದುಂಡು ಅಂಚನೆ ಕ್ಲೈಮೇಟ್ ಇನಿ ಒಂಚೂರು ವಾತಾವರಣ ಬೇತೆನೆ ಉಂಡು. ನಮ್ಮ ದಿನ ಎಂಚ ಉಪ್ಪೊಡು ಪನ್ನಗ ನಮ್ಮ ಎನ್ನರೆಗೆ ಬಲ್ಲಿಗೆ ಅಂಚ ಉಪ್ಪೊಡಿಗೆ ನಮ್ಮ ಎನ್ನಿಲೆಕ್ಕ ದಾಲ ಆಪುಜಿ ಪನ್ಪಿನ ಒಂಜಿ ಎಂಚ ನಿರ್ಣಯನ ಅಂಚನೆ ನಮ್ಮ ದಿನಚರಿಲ ನಮ್ಮ ಎನ್ನುಲಕ ಉಪ್ಪುಜಿ ಅಂಚನೆ ಬಲ್ಲೆ ಇನ್ನಿತ ಒಂಜಿ ಯಾನ್ ಎನ್ನ ದಿನನೆ ಯಾನ್ ನಿಗನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ಯಾನ್ ಇನಿ ಎನ್ನ ಮಗಲಿಗ್ ಕುಕ್ಕರ್ಡ್ ಉಪ್ಪು ಮಲ್ತೊಂದುಲ್ಲೆ ದಾಯೆ ಪನ್ನಗ ಏಪಲ ಬಯ್ಯಡ್ ಮಲ್ಪುನ ಉಪ್ಪು ಮನದಾನಿ ಕಾಂಡೆ ಅವೆನ್ ಬೆಚ್ಚ ಮಲ್ತುದಲ್ಲೆ ಕೊರ್ಪೆ ಅಲೆಗೊಂತೆ ಶೀತ ಆತುಂಡು ಈ ಒಂಜಿ ಬರ್ಸಗ್ ಮಾತ ಅಯ್ಕೋಸ್ಕರ ಈ ಸಲ ಇನಿ ಬೆಚ್ಚ ಬೆಚ್ಚನೆ ಉಪ್ಪು ಮಲ್ತುದಲ್ಲೆ ಕೊರ್ಕ ಬಂದ್ ಅಂಚನೆ ಯಾನ್ ಪುದೀನನ ತೂಲೆ ಒಂಜಿ ನೆಕ್ ಲೋಟೆ ಪಾರ್ದ್ ನೀರು ಪಾರ್ದ್ ದೀತೆವಂತೆ ಅರ್ಲೊಂದುಂಡ ಎಂಚಾದ್ ಕಾಯಿ ಮುಂಚಿದ ತೊಟ್ಟುಗೆತುದು ಯಾನ್ ಕೇಕ್ದ ಒಂಜಿ ಪ್ಲಾಸ್ಟಿಕ್ದ ಡಬ್ಬದೊಲೆ ಪಾರ್ದೆ ಕಾಯಿ ಮುಂಚಿದ ತೊಟ್ಟುಗೆಪ್ಪುನಿರ್ದು ಕಾಯಿ ಮುಂಚಿ ಪಕ್ಕ ಪರ್ಂದುಜ್ಜಿಗೆ ಅಂಚನೆ ಬಲ್ಲೆ ಯಾನ್ ಇನಿತ ತಿಂಡಿ ದಾದ ಮಲ್ತೊಲ್ಲೆ ನಿಕಲ್ನೊಟ್ಟುಗು ಶೇರ್ ಮಲ್ತುದುಲ್ಲೆ. ಇನಿ ಯಾನ್ ರವೆ ಉಪ್ಪಿಟ್ಟು ವೆಜಿಟೇಬಲ್ ಉಪ್ಪಿಟ್ಟು ಇಂದುಲ ಪನೊಲಿ ಅವೆನ್ ಮಲ್ತೊಂದುಲ್ಲೆ. ಯಾನ್ ಈ ಒಂಜಿ ರೆಸಿಪಿನ್ ನಿಕಲ್ನೊಟ್ಲ ಶೇರ್ ಮಲ್ಪೊಡು ಪಂದುಲ್ಲೆ. ಬನಲೆಗ್ ಒಂಜಿ ಚಮಚದಾತ್ ಎಣ್ಣೆ ಅಂಚನೆ ಗೋಡಂಬಿ ಅಂಚನೆ ರವೆನ್ ಪಾಡೊಂದು ಲಾಯ್ಕ್ ಮಲ್ತುದು ಕಾಯ ಉಂದುಲ್ಲೆ. ಇಂಚ ಕಾಯದ್ ಅಂತೆ ಪರಿಮಳ ಬರ್ನಾಗ್ ಎತ್ತುಂಡು ಅವೇ ಬನಲೆಗ್ 2-3 ಚಮಚದಾತ್ ತಾರೆದೆಣ್ಣೆ ಪಾಡ್ದ್ ಒಂಜಿ ಎಸ್ಸಲ್ ಬೇವು ಸೊಪ್ಪುನ್ ಪಾಡೊಂದು ಒಂಜಿ ಚಮಚದಾತ್ ಸಾಸಿಮಿ ಒಂಜಿ ಚಮಚದಾತ್ ಉರ್ದಬೇಳೆ ಅಂಚನೆ ಒಂಜಿ ಸಣ್ಣ ಕಟ್ ಮಲ್ತಿನಂಚಿನ ಕಾಯಿ ಮುಂಚಿ ಸಣ್ಣ ಸಣ್ಣ ಕಟ್ ಮಲ್ತಿನಂಚಿನ ಒಂಜಿ ನೀರುಳ್ಳಿನ ಪಾಡೊಂದು ಲಾಯ್ಕ್ ಕಾಯ ಒಂದುಲ್ಲೆ. ನೀರುಳ್ಳಿ ಲಾಯ್ಕ್ ಕಾಯ್ದಾಯಿ ಬೊಕ್ಕ ಟೊಮೆಟೊಲ್ನ ಪಾಡೊಂಡೆ ಟೊಮೆಟೊಲ ಲಾಯ್ಕ್ ಕಾಯ್ದಾಯಿ ಬೊಕ್ಕ ಮೂಲು ಸಣ್ಣ ಸಣ್ಣ ತುಂಡು ಮಲ್ತಿನಂಚಿನ ಕ್ಯಾರೆಟ್ ಅತ್ತುಂಡ ಬೀನ್ಸ್ ಬಟಾಣಿ ಓಲ ಮಿಕ್ಸ್ ಮಲ್ತುದು ವೆಜಿಟೇಬಲ್ ಉಪ್ಪಿಟ್ಟು ಮಲ್ತುನ ಬಾರಿ ಲಾಯ್ಕ್ ಆಪುಂಡು ತಿನ್ನರೆಲ. ರುಚಿಗ್ ತಕ್ಕವಂತೆ ಉಪ್ಪು ಪಾಡೊಂದು ಅವೆನ್ಲ ಪಾಡೊಂದು ನನರ ಲಾಯ್ಕ್ ಮಲ್ತುದು ಮೋತೊಂದುಲ್ಲೆ. ಇದು ಲಾಯ್ಕ್ ಉಂದು ಮಾತ ಫ್ರೈ ಆಯಿ ಬೊಕ್ಕ ಯಾನ್ ಕಾಯದಿನಂಚಿನ ಈ ಒಂಜಿ ರವೆನ್ಲ ನೆತ್ತೊಟ್ಟುಗು ಪಾಡೊಂದು ನನರ ಲಾಯ್ಕ್ ನೆತ್ತೊಟ್ಟುಗು ಮಿಕ್ಸ್ ಮಲ್ತೊಂದುಲ್ಲೆ. ಅಂಚನೆ ಲಾಯ್ಕ್ ಮಿಕ್ಸ್ ಆಂಡ್ ನೆಕ್ಕ್ ಇತ್ತೆ ಬೆಯ್ಯರೆಗ್ ದಕ್ಕವಂತೆ ನೀರು ಪಾಡೊನೊಡು ನೀರು ನಮ ಬೆಚ್ಚ ನೀರೇ ಪಾಡೊಡು ಬಂದಿಜ್ಜಿ ಚಪ್ಪೆ ನೀರು ಪಾಂಡಲ ಲಾಯ್ಕ್ ಆಪುಂಡು ಬೆಚ್ಚ ನೀರು ಪಾಂಡ ಈ ಒಂಜಿ ನಮ ಪಾಡ್ನನೆ ಗಟ್ಟಿ ಅಂಟುದಲ್ ಕಾವರೆ ಸುರು ಆಪುಂಡು. ತಾರೆಲ್ನ ಒಂತೆ ಪಿರೆ ಒಂದು ನೆತ್ತೊಟ್ಟುಗು ಪಾಡೊಂದೆ ತಾರೆಲ ಪಾಂಡ್ನ ತಿನ್ನಗ ತಿಕ್ಕುಂಡು ಅದಾಗ ಲಾಯ್ಕ್ ರುಚಿ ಆಪುಂಡು. ಅಂಚನೆ ನೆತ್ತ ಒಂಚೂರು ಸ್ಲೋ ಫ್ಲೇಮ್ ದೀದ್ ಬೇಯರೆ ಬುಡ್ಕ ಇಂಚುಡಿ ಚಾಲ ಮಲ್ತೊಂದುಲ್ಲೆ. ಇನ್ನಿತ ಚಾ ಸ್ಪೆಷಲ್ ದಾದ ಪನ್ನಗ ಶುಂಠಿ ಪಾಡ್ದೆ ದೊಂಡ ಒಂಚೂರು ಕಾಂಡೆ ತೆಮ್ಮ ಬತ್ತಿಲಕ ಒಂಚೂರು ಕಫ ಉಂದಾನಗ ಯಾನ್ ಶುಂಠಿದ ಚಾ ಪರ್ಪೆ ಏಪಲ ತೂಲೆ ಒಂಜಿ ನಮ್ಮ ವೆಜಿಟೇಬಲ್ ಉಪ್ಪಿಟ್ಟು ರೆಡಿ ಆಂಡ್. ಎನ್ನ ಚಾನೆಲ್ ಸುರು ತೂಪಿನಗುಲು ಪಂದಾಂಡ ಎನ್ನ ಚಾನೆಲ್ಗ್ ತಪ್ಪದೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ವೀಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ. ಕಮೆಂಟ್ ಮಲ್ತರಡ ನಿಕುಲು ಮಲ್ತಿನಂಚಿನ ಕಮೆಂಟ್ಡ್ ಎಂಕ್ ನನಾತ್ ವೀಡಿಯೋ ಪಾಡ್ರೆಗ್ ಒಂಜಿ ಪ್ರೋತ್ಸಾಹ ತಿಕ್ಕಿಲಕ ಆಪುಂಡು. ಯಾನ್ ಈ ಒಂಜಿ ವೆಜಿಟೇಬಲ್ ಉಪ್ಮಾ ಎಂಚ ಮಲ್ತೆ ಪಂದ್ ಈ ಒಂಜಿ ರೆಸಿಪಿ ನಿಕಲೆಗ್ ಇಷ್ಟ ಆವು ಪಂದೆನ್ನುವೆ. ಇನ್ನಿತ ಒಂಜಿ ಸಿಂಪಲ್ ಆಯಿನ ಒಂಜಿ ತಿಂಡಿದ ರೆಸಿಪಿ ಬ್ರೇಕ್ಫಾಸ್ಟ್ ರೆಸಿಪಿ ಜೋಕ್ಲೆಗ್ ಹೆಲ್ತ್ಗ್ಲ ಎಡ್ಡೆ ಅಂಚನೆ ಈ ಒಂಜಿ ವ್ಲಾಗುಲ್ನ ಯಾನ್ ಎಡೆಗೆಂಡ್ ಮಲ್ತೊಂದುಲ್ಲೆ. ಎನ್ನ ಈ ಒಂಜಿ ಮಿನಿ ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದೆ ಜರಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ವೀಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ತುಳುವೇದಿಗ್ ಸಪೋರ್ಟ್ ಮಲ್ಪುಲೆ. ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಥ್ಯಾಂಕ್ ಯು.